come on, let's chant his name. Lord Krishna will be happy. Radharani will bless you and offer you the Krishna prem. So let's chant loudly, leave all anxiety. And please don't be worried, chant and be happy. Jai Shri Krishna Chaitanya Prabhu Nityananda, Shri Advaita Gadadhar Shrivasadi Gaura Bhakta Vrinda, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare. Come on, let's chant his name. Lord Krishna will be happy. Radharani will bless you and offer you the Krishna prem. So let's chant loudly, leave all anxiety. And please don't be worried, chant and be happy. Jai Shri Krishna Chaitanya Prabhu Nityananda, Shri Advaita Gadadhar Shrivasadi Gaura Bhakta Vrinda. ಹರೇ ಕೃಷ್ಣ. ಶುಭ ದಿನ ಮಾತ್ರಕ್ಲ ಇತ್ತಾರ ಇನಿ ಇಡ್ಲಿ ಸಾಂಬಾರ್ ಮಲ್ತಿತ್ತೆ ತೋಜ ಆಯ್ತಾ ಕೂಡ ಬೇಗ ರಜಿತ್ತೆ ಇಂಚ ಮಲ್ತನ ಬೇಗ ಬೀಪುಂಡು 10 ನಿಮಿಷ ಎಲ್ಲ ಬುಡ್ಚಿ ಫಸ್ಟ್ ಗೊರ 10 ನಿಮಿಷ ಬಡುವ ರಪ್ಪ ರಪ್ಪ ಹಾಕೊಂಡು ಇಡ್ಲಿ ಸ್ಟ್ಯಾಂಡರ್ಡ್ ಮಲ್ತಿದ್ದೆ ನಾನು ಎರಡು ಇಡ್ಲಿ ತಿಂದೆ ಅತ್ತೆ ಮಸ್ತ್ ಸಾಫ್ಟ್ ಬೈದಂಡು ಇಡ್ಲಿ ಮಸ್ತ್ ಸಾಫ್ಟ್ ಪಂಡು ಮಸ್ತ್ ಸಾಫ್ಟ್ ಬೈದಂಡು ಅಂಚ ಸಾಂಬಾರ್ಲ ಮಲ್ದಿತ್ತೆ ಮಲ್ತೆ ಅಂಚ ನಾನು ಇತ್ತೆ 8:30 ಗಂಟೆಗೂ ಇನ್ನು ಚಮ್ಮಿನ ಇಂಚಿನ ಪನ್ಪೇರು ಇಲ್ಲಿ ಪಗಪೆರ ಪನ್ಪೆರತ್ತೆ ಅಂಚಾಲು ಹೊರ ಪೋದು ಬರಿಯರು ಉಂಡು ಅಂಚ ಸೀರೆ ಸುತ್ತಾರ ಬರ್ರ ಅಂತಲ್ಲ ಇಲ್ಲಿ ಪಗಪೆರ ಜಾಡೆಗೆ ಹೊರ ಪೋಡು ಯಾನ್ ಚಾಪರೋಡು ಚಾಪರ್ದ ಬೊಕ್ಕ ಬೊಕ್ಕ ಅಡಿಗೆ ಪೋಡ್ಯಾನ ನಿಕ್ಲೆ ಬೊಕ್ಕ ತಿಕ್ಕುವೆ ಕೃಷ್ಣಗೆ ದಿನ ನೈವೇದ್ಯನು ಬೊಕ್ಕ ನೈವೇದ್ಯದ ಬೊಕ್ಕ ಕೃಷ್ಣ ದೇವರ ತಿಂದಿ ಬೊಕ್ಕ ನಮಗ್ ಪ್ರಸಾದ ಐನ್ ಕೂಡ ನೆಕ್ ಕಜಪುಗು ಮಿಕ್ಸ್ ಮಲ್ತೇನು ಮಾತಾಡೆಗ್ಲ ಪ್ರಸಾದ ಆಪುನತೆ ಅಂಚಾದು ಇಪ್ಪನ ಫ್ರೂಟ್ಸ್ ತಿಪ್ಪನು ಪಂಡಲ ಇಂಚ ಸಂಡೆ ಪುರ ದಂಡಲ ಅಟ್ಟಿಲಿ ಮಲ್ತ ದೀಪ ಇನ್ನು ಇಡ್ಲಿ ಮಲ್ತೀನಿ ಅಂಚ ಒಂಥರ ಖುಷಿ ಆಪುಣು ಮನಸ್ಸಿಗೆ ನೆಮ್ಮದಿ ಆಪುಣವರ ಅಂಚ ಪುರ ಮಲ್ಪನಾಗ ನಮಕ್ ಓಕೆ ಇಡ್ಲಿ ತಿನ್ಕ ಫಸ್ಟ್ ಹನಿ ಒಂದು ಪಜ್ಜೆ ಪಾಡ್ದು ಬಲ ತಿಂಡಿ ತಿನ್ರ ಕೃಷ್ಣನಿಕ್ಲ ಕೋಡೆ ದೂರ ಬೋತೀನಿ ಲೈಟ್ ಹಾಕುಂಟಲ್ಲ ಇನ್ನೊಂದು ಕೈತಾರ ಇಲ್ಲೊಕ್ಕೆಲ್ಲುಂಡು ಹನಿ ಪೋಯ್ಜಿನ ಇಲ್ಲೊಕ್ಕೆಲ್ಲ ಹಾಕುಜ್ಜಿಗೆ ಆಯ್ತಾ ಹನಿ ಈಯತ ಬನ್ನೆ ನಾನು ಬರೋಡೆಗೆ ಬಂತೆ ಕಾರ್ ಕ್ಲೀನರ್ ನಮ್ಮಲ್ಲಿ ಇಡ್ಲಿ ಉಂಡು ಕೇನಾವ ದೊಡ್ಡಡ ಏನ್ ಚಮ್ಮಿಗೆ ಸೀರೆ ಸುತ್ತಾರೆ ಬಲ ಚಪ್ಪಲ್ ಪಾಡೊಂದಲ್ಲ ಪೋ ಚಪ್ಪಲ್ ಪಾಡೋದು ಬಲ್ಲ ಬೇಗ ಎಂತುವೆ ಮೂಲೆ ಎಂತುವೆ ಚಪ್ಪಲ್ ಪಾಡೋದು ಬಲ್ಲ ಲೇಟ್ ಅಂಡ್ ಬಲ ಬೇಗ ಮೆಲ್ಲ ಪೋಂದಿಪ್ಪ ಈ ಬಲ ಈ ಅತ್ತ ಹನಿ ಬಲ ಈ ಚಪ್ಪಲ್ ಪಾಡ್ದು ಬಲ ಇದು ರಂಬೆ ಇದು ಇಲ್ಲೊಕ್ಕೆಲ್ಲ ದುಸ್ತು ರುಂಬೇನವೇನಾ ಅದೇನ ಲೆಕ್ಕಾಡು ಬಿಸ್ಕೆಟ್ ಒಲ್ತು ಕೊಡದಾಯ್ತಮ್ಮ ಇಲ್ಲೊಕ್ಕೆಲ್ದವಳು ಗಮ್ಮತ್ತು ಕೃಷ್ಣ ಬತ್ತು ಪಾನ ಒಂದಿತ್ತೆ ಏತು ತಿಂಡಿ ಅಮ್ಮ ಸೂಪರ್ ಅನಿ ಬರ್ಪನ ಬಲ ಬೇಗ ಇರದಾದ ಮಡಿಯ ಇದಾದ ಅಲ್ಪ ನಮ್ಮ ಅಣ್ಣನೊಟ್ಟಿಗೂ ಕ್ಲೀನ್ ಆಗ್ತದೆ ನೆಟ್ಟ ಸೈಡ್ ನೆಟ್ಟ ಪೂರ ಬಲ್ಲೆ ಪೂರ ದೈದಿರು ಒಕ್ಕೊಂದು ಇಲ್ಲೊಕ್ಕೆಲ್ಲ ಪಾರುಂಡು ಗಲೇಜುಂಡು ಸೈ ಬಾಲಕೃಷ್ಣ ಪೊರ್ತಾಂಡು ಅಂಗಿ ಬುಡೆನ್ನ ಇಲ್ಲೊಕ್ಕೆಲಿಗ್ಲ ಪಾರುಂಡು ಬೊಕ್ಕ
ಚಮ್ಮಿಗೋರು ಸೀರೆ ತುತ್ತಿದ ಬತ್ತರಪ್ಪರಪ್ಪ ಬೇಲ ಅನ್ಕೊಡು ಮಕ್ಳು ಕೂಡ ರಾತ್ರಿ ಓದಿರ್ತಾರೆ ಪೂಜೆ ಇಲ್ಲಕ್ಕೆಲ್ಲ ಅಲ್ಪ ಅಂತದೆ ಕೃಷ್ಣ ಬಾಬಂತೂ ಓಡುತ್ತೆ ಪೋದು ಯಾನು ಮರಣಿ ಬಾಳ ತುಟ್ಟಿಬೇಕು ಪೋತೀನಿ ಪುರ್ಸತೆ ತಿಕ್ಕುಜಿ ಪಾರ ಮಿಕ್ಲಿಗೆ ಬಿಡುದು ಒಕ್ಲೆ ಪುರ್ಸತ್ತಿದ್ದೆ ಅಜ್ಜರ್ಸಲ್ ಕಾಂಡ ಕಾಂಡ ಸಂತ ಐ ಮರ್ಮಲ್ಲಿ ನಾನು ರೆಡಿ ಮಲ್ತೆ ಪಪ್ಪನಿಲ್ಲಡೆ ಪಪ್ಪನ ತಂಚ ಪೊರ್ಲು ಮಲ್ತೀನಿ ಅದೇ ಬಾಬು ಇಶಾನು ಇಶಾನು ಓಯ್ ಓಯ್ ನೀ ಟಾಟು ಪಪ್ಪರೇ ಇದು ಟಾಟು ಪಪ್ಪರೇ ಇದು ಪಪ್ಪರೇ ಬುವ ಪಪ್ಪರೇ ಪಪ್ಪನಡೆ ಪಪ್ಪರೇ ಅಲ್ಲಿ ಹಿಂದು ಪಾಟ್ನ ಬರ್ತದೆ ಪ್ಯಾಂಟ್ ಪಪ್ಪನ ಅಂಗಿ ನಿದ್ದೆ ಬರೋದುಂಡಲೆ ಕೃಷ್ಣ ಹಾಡುವನಾ ತಂಗಿಗೆ ಕಾರು ಕೊರಿಯರ್ ಅಲ್ಲೇ ಗೊತ್ತಾಪುಂಡಿ ಕಾರು ಕೊರಲ ಪಂಡ ಚಂಬಿ ಕಾರ್ದ ಚೈನ್ ಪಾಡೋಡ ಮಲ್ಲಾಡು ನೀ ಕಂಚ ಬರ್ತಾರೆ ಎಂಕಂಚ ಪುಜ್ ಮಯ್ಯ ಮಯ್ಯ ಅಂತಿಲ್ಲ ಇದಕ್ಕೆ ಆರಂಚೂರು ಮಲ್ಲ ಇವಾಗ ಇದೆ ಕಂಚ ಪತ್ತರ ಕೊಡ್ತವೆ ತಲೆಗಂಟೆ ಕಿರಿಯ ಬಾಬತ್ತೆ ಉಂಟ್ಯಾ ನೀರನ್ ಕುಲ್ಲವೆ ಇರೆಗ ಇರ ಜಕ್ತಲ್ಡು ಕುಲ್ಲವೆ ಅವಾ ಬುಡು ಬುಡು ಉಂಟೆ ಬಾಬಾ ಚೂರು ಕಾಲ್ದ ಸೇಮ್ ಪಾಡ್ಗ ಖಂಡಿತ ಕಾದ ಸೈನ್ ಪಾಡ್ನ ಚೈನ್ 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 ಬಡ ಅಕಲ ಕೊಡ್ತೆ ಬಣ್ಣ ಏನು ಹುಲಿಪ್ಪಲ್ಲ ಅಲ್ಲಿ ಓರ್ ಬಂಗರ ಕಿರಿಯ ಪೂರ ಪಾಡ್ದು ಅಂತೆ ಅರಕ್ಕಿಯ ಓನ್ ಬಂಗರ ಓದು ಬಲೆ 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 ಬಾಬು ಹುಲಿಪ್ಪು ನಾನಾ ಅಮ್ಮಿ ಆನೂರ ಪತ್ತೊಂದು ಅಂಡ ಯಾ ನನ್ನ ಅಂಡ ಅಂಡು ಪಿದಡಿಯಲ್ಲಿ ಮಾಲೆ ನಾನು ಪಿದಡಿ ಪೈನಿಂದು ಅಪ್ರೂಪ ಗೊರತ್ತ ನಾನು ಬಾಳೆ ತಟ್ಟಲ ಇವಕ್ಕೆ ವೈದಿನಿ ನೀ ಹೋದು ನನ್ನ ಬುದ್ಧವಾರ ದಾದ ಬಗ್ಗೆ ಪೇರಿ ಇಲ್ಲಿ ಬರುತ್ತಾರೆ ತಿಟ್ಟದಿಯರ ಪೂಜೆ ನನ್ನ ಪಾಪನ ಅಲ್ಲೇ ಅರ್ಜೆಂಟ್ ಅವನುಂಟು ಬಾಲೆನ ಪತ್ಯರ ಇಂಚ ಪತ್ಯರ ಪೊಪ್ಪೆ ಕೃಷ್ಣನೇ ಬಾಲ ಪಪ್ಪನ ಗಾಡಿಗೆ ಪಪ್ಪನ ಗಾಡಿ ಪಪ್ಪನ ಬಾಬಾದ ಪಪ್ಪನ ಇಲ್ಲಾಗ ವರ್ಣವಿ ಹಾಯ್ ಮನ್ಪ್ಲೆ ಹಾಯ್ ಮನ್ಪೊಡ್ಗೆ ಬಾಬು ತಾಕ ಹಾಯ್ ಮನ್ಪೊಡ್ಗೆ ಸ್ಟಿಕ್ಕರ್ ಪಡಿ ತಗೊಂಡು ಲೀಲಕ್ಕ ಲೀಲಕ್ಕಿ ನೀವು ಇಲ್ಲಿಗೆ ಹಾಕ್ತಾರ ಅವಿಟ್ಟು ಅಜ್ಜರ್ ಚೂಲ ಟಿಪ್ ಟಾಪ್ ಅದು ಪಿದಾಡ್ತೀನಿ ಅಜ್ಜರ್ ಅವು ಚಿಕ್ಕ ಕೊನೊಪ್ಪೆ ನಮ್ಮ ಗಾಡಿಗೆ ಬಾಬಾ ದೊಡ್ಡ ಬಾಬನ್ಲೆ ತಂದಾರ ಅಣ್ಣನ ಬಾಯ್ ಬಾಯ್ ಲೀಲಕ್ಕ ನೊಟ್ಟು ಕುಂತಾರೆ ಗುರು ಅಪ್ಪನಿಗೆ ಬೆಲ್ಲ ತಂದಲೆ ಲೀಲಕ್ಕ ಇವರು ಗುರು ಅಪ್ಪನೇ ಕಂಡು ಪೋ ಮಕ್ಕಳೇ ಪಿದಾಡಿಯರು ನಮ್ಮ ಇಲ್ಲಡೆ ಪಿದಾಡಿಯ ಹೋದು ಒಂಜಿ ರಪ್ಪ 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 ಬೇಲೆ ಅನ್ಕೊಡು ಕಿಲ್ಲೊಕ್ಕೆಲ್ಲ ಕೊಡತ್ತ ಬಾಳ ಬೇಲೆ ಚಂದೆಯ ಚಿಕ್ಕ
ಕನ ಗಾಡ್ ಅತ್ತೆ ನಮ್ಮ ಕಾರಿಡಿ ಇಂಚು ಬಲೆ ಬರ್ಬೇಕು ಇಂಚು ಬಲೆ ಅವು ಇಲ್ಲಿ ಪಗಪ್ಪರ ಅಂದು ಅವರ ಇಲ್ಲಿ ಚೇಂಜ್ ಮಲ್ತು ಬರ್ರೆ ಅಂದು ಚೇಂಜ್ ಮಲ್ತು ಕೂಡ ಬರ್ತೀನಿ ಓಕೆ ಚಾರ್ಜ್ ಖಾಲಿ ಅನ್ನ ಮೊಬೈಲ್ದ ಇಲ್ಲ ಪೋದು ಬೇಲೆ ಪೂರ ಆವಡನ್ನ ನಾನು ಆಂಡ ಇಲ್ಲಕ್ಕೆಲ್ಲ ಪೋನಾಗ ಬ್ಲಾಗ್ ಮಲ್ಪುಗ ಮೂಲೆ ಕೈತಲ್ಲಿ ಇಲ್ಲೊಕ್ಕೆಲ್ಲ ಓಕೆನಾ ಲೇಟ್ ಆಂಡಲ್ಲ ಲೇಟೆಸ್ಟ್ ಅದು ಬಿದ್ದಾಡ್ಯ ಇಲ್ಲೊಕ್ಕೆಲ್ಲಿ ರಪ್ಪ ಮೆರಿತ್ತೆ ಕೋರಿಗನ ಹತ್ರ ಏನು ಕಜಿಪ್ ಮಲ್ತು ಬಿದ್ದಾಡ್ನಿ ಎಂಕ್ಲೆಲ್ಲ ಅಷ್ಟು ಹನಿನಕ್ಲು ಬೇಗ ಪೋತೀರಿ ಟಾಟು ಪಾಡ್ಬದಿನಿ ಎಂಕಲ್ನ ಮಲ್ಲಣ್ಣೇರು ಕೃಷ್ಣನ ಮಿತ್ತು ಬತ್ತೊಂದೇರು ಮನಸ್ಸು ಮಲ್ತಿನ ಕರಾಯರಾಗೆ ಆಯೆ ಎಂಕ ಪಾಡ್ದಿನ ಅಂಚಿನ ಅಂಚಿನ ಪಾಯಸ ಬೊಕ್ಕ ಪಲ್ಯ ಪೂರ ಬೇಗೆ ಕೊರ್ನಿ ನಾನು ತಿಂತೀನಿ ಇಜ್ಜಿ ರಡ್ ಜನ ತಿಂತಾಯಿ ಮೇ 3 ಜನ ತಿಂತೆ ತೂ ನಗತ್ತ ಬುಡ್ಕೇನೆ ಅದು ತೋರಸೋರಲ್ಲಿ ಅತ ಕೃಷ್ಣ ಹನಿ ಎತ್ತು ತಿಂಡ ಹನಿ ಎತ್ತು ತಿಂಡ ಹಾಲು ಪೂರ ಪಾಯಸ ಮಾಡ್ತಾರೆ ತಿನ್ನಿಯದ ಬಾ ಚೀಪ್ ಎತ್ತು ಅವಳು ಹಾಕಿತ್ತೇನೆ ಎಂಕ ಚೀಪ್ ಖರ್ಜೂರ ಕೂಡ ಎತ್ತನೆ ಖರ್ಜೂರ ಇದು ಸೈನ್ಸ್ ಖರ್ಜೂರ ರಾಗಿ ಒಂದು ಐಕ್ಯ ಬಂತು ನೀಕ್ ನಲ್ಲ ಜೋಕಲ್ನ ಬುದ್ಧಿ ಪೋತಿಜ್ಜಿಂದು ತಿನ್ನ ಗೊತ್ತಪ್ಪ ಖರ್ಜೂರ ಚಕ್ಕ ಪಚ್ಚಿ ಈತ ಕೆಟ್ರ ಬಲ್ಲಿ ಪಚ್ಚು ಅಂಚಿಗೆ ಇಂಚಿಗನಲ್ಲ ಅಲ್ಲ ಆನ ಮಂಡೆ ಕಾಯುತ್ತೆ ಇತ್ತೆ ಬತ್ತ ಕಡೆ ಡ್ರೆಸ್ ಪೂರ ದೆತ್ತಿನ ಓ ಪಾಡ್ನ ಅಂದು 12 ಗಂಟೆ ನನಗೆ ಚಿಕನ್ ಕನತ್ತೇದು ಐನು ಒಕ್ಕ ಕಡೆ ತೀದಿತ್ತೆ ಪುಣ್ಯ ಕಜಿ ಮಾತು ರಪ್ಪ ಅನ್ಪಿದಾಡ್ದು ಪೋಯಿನಿ
ನೀರು ಕೊಡ್ತೀನಿ ಐಸ್ಕ್ರೀಮ್ ಪಪ್ಪಗಲ ఇక్కడ ಪಪ್ಪಳ ಕೃಷ್ಣ ಎಲ್ಲ ಹೋಗಿದ್ದಾರತ್ತ ತಿಂದಾರಾ ಏತಿತ್ಕೊಂಡು ದೊಡ್ಡ ಕಿಜ್ಜಿ ಮರೆ ಪುಲ ಎನ್ನಾರ್ದು ತಿರ್ತಿ ಉಂಡಿ ಇತ್ತು ಫುಲ್ ಕೋನದ ಫುಲ್ ಮೆಲ್ಟವು ಫೋನ್ ಅನ್ಪಿಗೆ ಪಪ್ಪನೆ ಕೊನತ್ತೀನಿ ಅತ್ತ ಇಲ್ಲ ಪಪ್ಪನ ಹೋದತ್ತ ಕೊನತ್ತೀನಿ ಇದೆ ಕೃಷ್ಣ ನಮ್ಮ ಓ ಶಾಲೆಗೆ ಪಾಡೋಣ ಕೃಷ್ಣ ಕೃಷ್ಣ ಇಡಬಲ್ಲ ಅಲ್ಲಿ ಅಂಶುನ ಶಾಲೆಗೆ ಪಪ್ಪನ ಹಾನಿನ ಶಾಲೆಗೆ ಪಪ್ಪನ ಅಂಶುನ ಶಾಲೆಗಾವಾ ವಿವೇಕಾನಂದ ಈತ್ ಮಲ್ಲ ಕೋನಂಡ ತೈಟ್ ಒಂಜಿ ಇಪ್ಪುಡದ ಮಿತ್ ಇಂಚ ಅಂತಾರೆ ಇಂಚ ಕೋಲ್ನ ಇಂಚ ಐಟಿತ್ನೆ ಈತ್ ಮೂರ್ದುಳು ಬೇಲೆ ವಾಷಿಂಗ್ ಮಿಷಿನ್ ಕುಂಟು ಪಾಡಡು ಒರೆಸಿದ್ದಿ ಅಡಿಟ್ಟು ಪೋತುನ ಕುಂಟುತಿಲ್ಲ ಪೂರಂಚನು ನಾಯಿ ಮಾಡ್ತಿಲ್ಲ ಕುಂಟು ವಾಷಿಂಗ್ ಮಿಷಿನ್ ಕುಂಟು ಪಾಡೋಡು ಕೃಷ್ಣ ಬಲೆ ಬಂಗಾರು ಡ್ರೆಸ್ ತೆಪ್ಪುಗ ಕೃಷ್ಣನ ಪದ್ಯ ತುಳು ದಾದ ಕೃಷ್ಣ ಕೃಷ್ಣನ ಪದ್ಯ ಇದು ಬಲ್ಲ ಬಲ್ಲ ಮೂಲ್ಪಾನ ಬಲ್ಲ ಬೇಲೆಂಡು దాని పేరు ఇచ్చి వేలే ఉండు బత్తి మనుపుడు అంతే బత్తి ఇచ్చి బొక్క ಕತ್ತಲೆಗಳೆಲ್ಲ ಇದೇರು ഞാൻ ಆಂಡ ಪೋಪು ഞാൻ ವೆಜ್ ಪೊಕ್ಕಡದ ಅದಕ್ಕೆ ಅವಳು ಕತ್ತಲೆಗೆ ನಾನ್ ವೆಜ್ ಗಮ್ಮತ್ತು ಮಾತ್ರೆಲ್ಲ ಇದೇರು ಮಕ್ಕಳು ಪೋಪೇರು ತೋಚೋಡು ഞാൻ പോപ്പു ആണ്ട പോപ്പു ತೂರು ಓಕೆ ഞാൻ ಬೊಕ್ಕ ತಿಕ್ಪೆ ಓಕೆನಾ ನೀಡ ವಾಷಿಂಗ್ ಮಿಷಿನ್ ನೀರು ತೂಗೋನು ಅಂತನಾ ನೀರು ಪೋಂದು ಆದಿಜ್ಜುಂಡ ಆನೆಟ್ಟು ಉಂತೋಡು ಮೂಲೆ ಯಾನಿಜ್ಜಂದು ಇಲ್ಲಿ ಮುಗ್ಗಿಜ್ಜಿ ಬೇಲೆ ಮುರಣಿ ಆನ್ ಬರ್ತದೆ ಎಷ್ಟು ಬೇಗ ಆತನ ಗೊತ್ತುಂಟ ಯಾನಿಜ್ಜಿನ ಆಗ್ತದೆ ಬೇಲೆ ನೀವು ಮಂಟ ಹಾಕ್ತಾರೆ ಎನ್ನ ಬೇಲೆ ಮಲ್ಪೂರು ಕೇತು ಬೇಲೆ ಉಂಡು ನಾನು ಕತ್ತಲೆ ಬೇರೆ ಜನ ಇಲ್ಲೊಕ್ಕೆಲ್ಲಿಗೂ ಇಲ್ಲೊಕ್ಕೆ ಮಲ್ಪುನ ನಿಕ್ಲಕ್ಕ ಅನ್ನ ಬೀಗಡಕ್ಲಿ ಮೂಜನ ಅಪ್ಪ ಬೈದಿಲ್ಲ ನೀನು ಅಲ್ಪು ಮೂಲ ಕೃಷ್ಣ ಎಂದು ಬತ್ತೊಂದೆ ಆನೆ ಅವರ ಕಟ್ಟು ಮಲ್ದಿತ್ತ ಆ ಒಂದು ಬತ್ತೊಂದೆ ಟೇಪು ಆನೆಯವರ ಕಟ್ಟು ಮಲ್ತಿತ್ತ ದಿಯೋಡಿಗೆ ಆಯ್ತು ರೆಸ್ಟ್ ಚೇಂಜ್ ಮಲ್ತಿದ್ದೆ ಪೋದ್ ಬತ್ತದು ಏತುಲೆತ್ತ ಕುರ್ರೆ ಮೀನ್ ಯಾವಡು ತೋಟಕ್ಕೆ ದಕ್ಕೆರುಂಡ ಹಂಗೆ ಅನರ್ದುಜ್ಜಿ ಅಲ್ಲ ಅಂಗಿಡ್ತುಲ ಏತು ಕುರ್ರೆ ಆತ್ತಂಡು ಹಿಂದೆ ಮನ್ಪಿ ಅವ ಕ್ಲೋಂದು ಒಕ್ಕೊಂದಿಲ್ಲ ಕೃಷ್ಣ ಒಕ್ಕೊಡ್ಚಿ ಪಪ್ಪ ನೆರ್ಪೇರು ದೀಲಪ್ಪು ಮುರಾಜ್ನ ಲೆಕ್ಕ ಲಗಾಡಿ ದೆಪ್ಪೊಡ್ಚಿ ಓ ಆನೆಯವರ ಇನ್ ಕಟ್ಟು ಮಲ್ತು ಪಾಡ್ದೆ ಪೂರ ಟೇಪು ದಿಲೆ ದಿಲೆ ಇದಾಯ್ತು ಚೀಯರ ಕನ್ನಕ್ಕಿಂದ ಆಯ್ತು ತುಪ್ಪುನು ಏತುಂಟು ಬಂದ ಇರಿ ಚೀಯರ ಗೊತ್ತುಂಡ ಇರಿ ಒಂಜಿ ರಡ್ಡು ಗೊತ್ತುಂಡ ಪಂಚುಕ ಐನು ಆತೇನಾ ಎಬಿಸಿಡಿ ಗೊತ್ತುಂಡ ಪಂಚುಕ ಜೋರ್ವ ನೋಡು ದಿ ಕೃಷ್ಣ ದಿಲ್ಲ ಪಪ್ಪ ನೆರ್ಪೇರ್ಗೆ ಹೆಲ್ಪ್ ಮಲ್ಪುನು ಇದಾದ ಮನ್ಪುನು ಬಂಗಾರ ಹೆಲ್ಪ್ ಮನ್ಪುನೆ ಕೊರ್ಲಿ ನಾನು ಕುಂಟಾಜಿರೋ ಒಂದುಲ್ಲೆ ಕೃಷ್ಣ ಹೆಂಗೆ ಹೆಲ್ಪ್ ಮಲ್ತು ಒಂದುಲ್ಲೆ ಒಂಜಂಜ ಕುಂಟು ಎತ್ತುಕೊರೋ ಒಂದುಲ್ಲೆ ಅಂತುಲ್ಲೆ ಬಾಬಾ ನಾನು ಆಜಿಡೋನು ಅವೇ ಇರ್ಪೋಪರೇ ಇರ್ಪೋಪರೇ ಕತ್ತಲೆಗೆ అయితే ఇంట్లో ఇక్కడ ఇల్లొక్కలు తడిపోయేత కృష్ణగ్ల పాయరుండు నేను పోపుజ్జి కృష్ణే అని పురపో పెరియోగి తక్కనట్టుగో ಅಂಚ ಮನ್ಪೆರಲ್ಲಿ ಕುಂಟು ಅಂಚಾನ ಕುಂಟಾಜಿರೋ ಒಂದಿಲ್ಲ ಒಂದೊಂದು ಎತ್ತುಕೊರೋ ಒಂದಿಲ್ಲ ಯಾನೊಂಜಿ ಕೈಟ್ ಫೋನ್ ಪಾತಿರೋ ಒಂದಿತ್ತ ಮೆಗ್ದಿನ ಫೋನ್ ಬತ್ತಂಡ ಆಯನೆ ಬತ್ತಿದ್ದು ಹೆಲ್ಪ್ ಮಂತ್ ಒಂದಿಲ್ಲ ಇಂಕ್
ಅಂಡ ಅಂಡ ఉండనల్ల ಅವು ಬಾಲ್ದಿ ಇಡಕ್ ಪತ್ತೊಂದು ಬರ್ರ ಹಾಪುಂಡ ಇರೆಗ್ ಬಾಲ್ದಿನ ಇಡೆ ಪತ್ತೊಂದು ಬರಿಯರ ಹಾಪುಂಡ ಹಾಪುಂಡ ಪತ್ತೊಂದಲ್ಲಿ ಒಂಜೊಂಜೆ ಕನಪ್ಪು ಬಾಲ್ದಿನ ಪತ್ತೊಂದಲ್ಲಿ ಅಂಚ ಅದೇ ಇರಂಗ್ಯಾ ಇರು ಪೋಡ್ಚ ಅಂದ ಹೆಂಗೆ ಕುರು ಹಾಪುಣ ನೃತ್ಯ ಹತ್ರ ಇರು ಪೋಡ್ಚ ಹೆಂಗೆ ಕುರು ಹಾಪುಂಡತ್ತ ಈ ಬೊಟಿಗ್ಲ ಪೋಡ್ಚಿ ಅಲ್ಲ ಇರ್ಲೆ ಚೋಚಿಗೆ ಆಮುಂಡುದು ದಾನೆ ದಾನೆ ಯಾಂ ಬರ್ಪುಜಿ ಮೈಗೆ ಮುರಾಣಿ ಹತ್ತವ ಕಡೆ ಮಧ್ಯಾಹ್ನ ಈಗ ಮುರಾಣಿ ಹೋಗು ಮಧ್ಯಾಹ್ನ ಒಂದು ಗೊತ್ತಾಗ್ತದೆ ಎಕಡೆ ಬೈದಿತ್ತಾರಪ್ಪ ನೋಡು ಮುರಾಣಿ ಬೈದಿತ್ತಾರತ್ ಅವೇ ಕಾಡಿತ್ತೆ ಬರ್ಪುಜಿ ನಿಕ್ಲು ಯಾನ್ ನಾನ್ ವೆಜ್ ತಿನ್ಪು ಜೊತೆ ಅಂಚ ಯಾನ್ ತರಕಾರಿ ತಿನ್ಪುನತ್ತ ಐನು ಉಲಾಯಿ ಪಾತೊಂದು ಪೊಲ್ಲೆ ಬಾಲ್ದೆ ನಮ್ಮ ರೂಮ್ ಹುಡ್ದಿಲ್ಲೇ ಮೆಲ್ಲ ಮೆಲ್ಲ ಹಂಚು ಒಡೆಗ್ ಕೈಟೆ ಪಾತೊಂದಲ್ಲೇ ಅವ ಹಾಪುಜ್ಜಿ ಮಗೆ ಪೋಯ್ ಒಡೆಗ್ ಅವ ಉದ್ದ ಉಂಡು ಆಪುಜಿ ಉದ್ದ ಉಂಡು ಅದು ಆಪುಜಿ ಪೋಯ್ ಐಸ ಯಾರು ಇದು ಐಸ ಕೃಷ್ಣ ಇದು ಐಸ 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 బాహుబలి ఇంట్లో టీవీ తులే కూడా పోతుండు ఇత వాయిస్ మాత్రకేను పిక్చర్ ఇజ్జి కూడా పోతుండు కూడా అమ్మ ఎన్ని తింటుండ తాత అందు ಗೊತ್ತಿಜ್ಜಿ ನರಸಿಂಹೋರುದಯೇ ನರಸಿಂಹ ಮಾಹೇ ನರಸಿಂಹೋರುದಯೇ ನರಸಿಂಹ ನರಸಿಂಹ ಅದಿಂ ಶರಣಾಂ ಪ್ರಪದೇ ನಮಸ್ತೆ ನರಸಿಂಹಾಯ ಪ್ರಹ್ಲಾದಲಾದದಾಯಿನಿ ತವ ಕರ ಕಮಲವರೇ ಏನಕಾಂ ಅದ್ಭುತ ಶೃಂಗ ದಲಿತಾ ಹಿರಣ್ಯಕಶಿಪು ತನುಭೃಂಗ ಕೇಶವಧೃತ ನರಹರಿರೂಪ ಜಯ ಜಗದೀಶ ಹರೇ ಜಯ ಜಗದೀಶ ಹರೇ ಜಯ ಜಗದೀಶ ಹರೇ ನಾನು ನರಸಿಂಹಾರ್ತಿ ಜಪಾನ್ ಒಂದಿತ್ತೈಕು ಫುಲ್ ಪಂಡದು ಉಂಟಾಗ ಅಂದು ಪಣೊಂದು ಪೋಯೆ ನಾನು ಇನ್ನಿತ್ತ ವ್ಲಾಗ್ ಇಡೆಗೆ ಮುಗಿತೊಂದಿಲ್ಲ ಸಂಡೇ ವ್ಲಾಗ್ ಇಂಚ ಇತ್ತಣೆ ಅಂಕಲ್ ನಾ ಪೋಪುನು ಬರ್ಪುನು ಬಟ್ ನೈಟ್ ಏನು ಪೋಯ್ದು ಜೋಕ್ಲು ಪುರ ಪೋಯಿರು ಬೈದು ಸೇರು ನನ್ಲ ಇನ್ನು ಮೀದು ಪುರ ಅಂಡು ಬೇಗ ನನ್ನ ಜಪ್ಪ ಪನ್ನೀರುಂಡು ಅಂಚನೆ ಈ ವ್ಲಾಗ್ ಎಲ್ಲೇ ಪಾಡುವ ಎಲ್ಲಂಚು ಪಾಡುವೇನೋ ಗೊತ್ತಿಜ್ಜೆ ಎಲ್ಲ ಸೋಮವಾರ ಎಲ್ಲೇ ಪಂಡಲ್ಲ ಅವು ಎಜ್ಜಿನ ಎಲ್ಲಂಚಿದ್ದು ಅದಕ್ಕೆ ಕೂಡ ಎಲ್ಲೇನು ವ್ಲಾಗ್ ಮಲ್ತೊಂದಿಜ್ಜೆ ಎಲ್ಲ ಏಕಾದಶಿ ಅತ್ತೆ ಎಲ್ಲೇ ಪಾಪ ವಿಮೋಚನೆ ಏಕಾದಶಿ ಸೊ ಎಲ್ಲೇನು ಏಕಾದಶಿ ವ್ರತ ಪತ್ವೆ ಸೊ ಅಂಚದು ವ್ಲಾಗ್ ಪುರ ದಾಲ ಮನ್ಪುರ ಪೋಪುಜಾನಿ ಹೆಚ್ಚಾದು ದೇವೇರ್ನ ಧ್ಯಾನ ಮಲ್ತದೆ ఇప్పుడు ಸೊ ವ್ಲಾಗ್ ಪುರ ಮಲ್ಪರ ಪಂಡ ದೇವೇರ್ನ ನಾಮ ಪನ್ನೀರ ಹಾಪುದೆ ಸೊ ಅಂಚ ಎಲ್ಲೆನ್ಸಿನ ವ್ಲಾಗ್ ಮಲ್ತೊಂದಿಜ್ಜಿ ನಾನು ಏಕಾದಶಿ ಆಯ್ತಾ ಇಲ್ಲಿ ಪಾಪ ವಿಮೋಚನೆ ಏಕಾದಶಿ ಮಸ್ತ್ ಎಡ್ಡೆ ಮಾತಿರ್ಲ ಏಕಾದಶಿ ವ್ರತ ಪತ್ತಿಲೆ 15 ದಿನಕ್ಕೂರ ಅವರೊಂದು ಇಟ್ಕೊಂಡು ಏಕಾದಶಿ ವ್ರತ ತಿಂಗಳು 2 ಸಲ ಇಟ್ಕೊಂಡು ಏಕಾದಶಿ ತಾನೇ ನಿರ್ಜಲ ಏಕಾದಶಿ ವ್ರತ ಎಲ್ಲ ಪತ್ತೋಲಿ ನೀರು ಪರಂದೆಲ್ಲ ವ್ರತ ಪತ್ತೋಲಿ ಈಜಿನ ಫ್ರೂಟ್ಸ್ ಪುರ ತಿಂದದೆಲ್ಲ ವ್ರತ ಪತ್ತೋಲಿ ಪೇರು ಐನ್ಪುರ ಪರಲಿ ಬಟ್ ನುಪ್ಪು ಅಂಚನೆ ಗೋಧಿ ಜೋಳ ಅಂಚಪುರ ತಿನಿಯರ ಬಲ್ಲಿ ನಮ್ಮ ಏಕಾದಶಿ ತಾನಿ ನಿರ್ಜಲ ಏಕಾದಶಿ ಪತ್ರಣ್ಣ ಮಸ್ತ್ ಇಟ್ಟೆ ಅಂಚನ ಫ್ರೂಟ್ಸ್ ನಿಕ್ಲು ತಿಂದಿದ್ದಲ್ಲ ಏಕಾದಶಿ ಪತ್ತೋಲಿ ಎಡ್ಡೆ ಅಂಚನೆ ಆನಿ ನೈಟ್ ನಿಕ್ಲು ಜಾಗರಣೆ ಮಲ್ತಿಂಡೆ ಎಡ್ಡೆ ಬಟ್ ಜಾಗರಣೆ ನಿಕ್ಲಿಗೆ ಸಾಧ್ಯ ಅಪ್ಪನ ಅದು ಜಾಗರಣೆ ಮಲ್ತಿದ್ದು ಹರೇ ಕೃಷ್ಣ ಮಹಾಮಂತ್ರ ಅನ್ಕೊಂಡ್ಲೆ ಹರೇ ಕೃಷ್ಣ ಮಹಾಮಂತ್ರ ಮಸ್ತ್ ಎಡ್ಡೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಈ ತೇನೆ ನಿಕ್ಲು ಏಕಾದಶಿ ತಾನಿ ಮಸ್ತ್ ಪಣೊಂದು ಇಪ್ಪೋಡು ಪಂಡ ಕೃಷ್ಣನ ಧ್ಯಾನಡೆ ಇಪ್ಪೋಡುದು ಸೊ ಅಂಚದ ಐನು ಜಾಸ್ತಿ ಪಣೊಂದು ಇಪ್ಪಲೆ ಅದಕ್ಕೆ ಕಾಂಡೆ ಮೀದು ದೇವರಿಗೆ ದೀಪ ಪುರದಿದ್ದು ದೇವರಿಗೆ ನೈವೇದ್ಯ ದಿದ್ದು
ನೈವೇದ್ಯನ ನಮ್ಮ ತಿನ್ನೋಲಿ ತಿನ್ಪುರಾಂಡ ಫ್ರೂಟ್ಸ್ ಪೂರ ನಮ್ಮ ತಿನ್ನೋಲಿ ತೊಂದರೆ ಇಜ್ಜಿ ಇಜ್ಜನ ಇಲ್ಲದಕ್ಲೆ ನಮ್ಮ ನಿರ್ಜಲ ಏಕಾದಶಿ ಪತ್ನಾಡ ಇಲ್ಲದಕ್ಲೆ ಕೊರಲಿ ಅಂತ ಏನು ಮನದ್ದಾನಿ ನಮ್ಮ ದ್ವಾದಶಿ ದಾನಿ ಏಕಾದಶಿನಿ ಬುಡುಪುನಾನಿ ನಮ್ಮ ಏನು ತಿನ್ನೋಡು ಅಂಚ ಬೊಕ್ಕ ನೈಟ್ಲಾತೆ ಜಾಗರಣೆ ಮನ್ಪರ ಆಯ್ತಾ ಪುನಃ ಆತ ಜಾಗರಣೆ ಮಲ್ತಿದ್ದು ಕೃಷ್ಣನ ಯೋಚನೆ ಹರೆ ಕೃಷ್ಣ ಮಹಾಮಂತ್ರ ಪನೊಂದಿಪ್ಲೆ ಅಂಚ ನಾನೇ ನಮ್ಮ ಬೆಡ್ಡು ಪುರ ಜಪ್ಪರ ಬಲ್ಲಿಗೆ ಪಜೆಟ್ಟು ಪುರ ಜಪ್ಪೊಡಿಗೆ ಪುನಃ ಹಾನಿ ಒಂದು ದಿನ ನಮ್ಮ ಭಗವಂತ ಸೇವೆ ಮಲ್ಪುಂಡು ಅರ್ಥ ಭಗವಂತನ ಸೇವೆ ಮಲ್ಪಡು ನೆಡ್ದು ನಮ್ಮ ಪಂಡ ಪಾಪ ಪುರ ವಿಮೋಚನೆ ಹಾಪುಂಡು ಇಂಕ್ಲದ ದಂಡ ತಪ್ಪು ಮಲ್ತಿತ್ತನ ಪುರ ವಿಮೋಚನೆ ಹಾಪುಂಡು ವಿಮೋಚನೆ ಏಕಾದಶಿಂದ ಎಲ್ಲ ಪುದರ್ ಸೊ ಎಂಕ್ಲದ ದಂಡ ಪಾಪ ಪುರ ಮಲ್ತೋಂದಿಪ್ಪು ಪಾಪ ನಮಗೆ ಗೊತ್ತಾಪುಜಿ ಎಂಕ್ಲ ಕಡೆ ಹಿಡಿದು ಪ್ರತಿ ಕ್ಷಣಲ್ಲ ಎಂಕ್ಲ ಕಡೆ ಇಟ್ಟು ತಪ್ಪ ಒಂದಿಪ್ಪುಂಗೆ ನಮ್ಮ ಮನಸ್ಸಿಡು ಎನ್ನೂನ ವಿಷಯ ಇಡ್ಲ ಅವು ಕೌಂಟ್ ಹಾಪುಂಗೆ ತಪ್ಪು ಒಂದು ಕೌಂಟ್ ಹಾಪುಂಗೆ ಬೊಡ್ತಾನ ವಿಷಯ ಪುರ ಇಂದ ಸೊ ಅವು ಪುರ 15 ದಿನ ಪುರ ಏಕಾದಶಿ ಬರ್ಪುಂಡು ಇನ್ ಪತ್ತುಂಡು ಆ ಪಾಪ ಪುರ ಪೋಪುಂಡು ಅರ್ಥ ಅಂಚದ್ದು ನಮ್ಮ ಅಂಚ ಪೋಪುಂಡು ಪಾಪ ಮಲ್ತದು ಏಕಾದಶಿ ಪತ್ತುನ ಅವು ತಪ್ಪಾಪುಂಡು ಸೊ ಅಂಚ ನಮಕ್ ಗೊತ್ತಿಜನೆ ತಪ್ಪ ಪುರ ಆದಿಪ್ಪುಡತ್ತೆ ಅವು ಪುರ ಪೋಪುಂಡು ಅರ್ಥ ಅಂಚನೆ ಭಗವಂತನ ಸೇವೆ ಮಲ್ಪರ ನಲ್ಲ ಮನಸ್ಸು ಬರ್ಪುಂಡು ನಮಕ್ ಸೊ ಅಂಚದು ಮಾತಿರ್ಲ ಬೇರೆ ಪುರ ಪತ್ತರ ಸಾಧ್ಯ ಉಂಡು ಮಾತಿರ್ಲ ನಿಕ್ಲೇದು ಅವು ರೀತಿ ಏಕಾದಶಿ ಪತ್ತರ ಅಪ್ಪುಡು ಆ ರೀತಿ ಏಕಾದಶಿ ಪತ್ತು ದೇವರನ ಸೇವೆನ ಮನ್ಪಲೆ ನಿಕ್ಲೆಗ ಶ್ರೀ ಕೃಷ್ಣ ದೇವರು ಎಡ್ಡೆ ಮಲ್ಪಡ ಓಕೆನಾ ಓಕೆ ಅಪ್ಪಣ್ಣ ಇನ್ನಿತ ವ್ಲಾಗ್ ನಿಡೆಗೆ ಮುಗಿಪ್ಪೇನು ನೆಕ್ಸ್ಟ್ ವ್ಲಾಗಡು ಕೂಡ ತಿಕ್ಕುಗ ಅದಂಟ ಮಾತಿರ್ಲ ಖುಷಿ ಅದಿಪ್ಲೆ ಮಾತ್ರ ಖುಷಿ ದಿವಲ್ಲಿ ನೆಗೆಟಿವ್ ವಿಚಾರ ಪೂರ ತರಕ್ಕೆ ಹಿಡಿದು ದಿಪ್ಲೆ ಖುಷಿ ಅದಿಪ್ಪ ಟ್ರೈ ಮಾಡ್ಪ್ಲೆ ಒಂದು ವಿಷಯದ ಅದು ಗೊತ್ತಾನೆ ನಮ್ಮ ಜಾಸ್ತಿ ಆಸೆ ಮಲ್ತಂದು ಪೋಣ ಐಡ್ದವರ ನೆಕ್ಲೆಚ್ಚೂರು ನೆಗೆಟಿವ್ ಥಿಂಕ್ ಬರ್ಪುಂಡು ಪಣ ಬೇತಕ್ಲೆ ಅಂತದ್ದು ನಮ್ಮ ಬದುಕಿರ ಬೆಲೆ ಇಪ್ಪಲ್ಲ ನಮ್ಮಡೆ ಇಂಚ ಉಂಡು ನಮ್ಮಡೆ ಏತು ಸಾಧ್ಯ ಉಂಡು ಆತ ನಮ್ಮ ಎಡ್ಡೆಡ್ ಬದುಕುಡು ಬೇತಕ್ಲೆ ಅಂತದ್ದು ನಮ್ಮ ಬದುಕಿರ ಪುಣ್ಣ ಅಕ್ಲೆಡ್ ಅಂಚ ಉಂಡು ಅಕ್ಲೆಡ್ ಮಕ್ಕಳು ಉಂಡು ಅಕ್ಲೆ ತಾಯಿ ಕುಳ್ಳೇರು ಅಕ್ಲೆಗ್ ದಾನ ಅಂಚ ನಮಕ್ ದಾನ ಇಂಚ ಇಜ್ಜಿಂದು ಎಣ್ಣೀರನೇ ಬಲ್ಲಿ ಅದಕ್ಕೆ ಮಂಡ ನಮ್ಮ ಕರ್ಮದ ಅನುಸಾರ ಪಣ ನೆಮ ಇಂಚ ಬೇಲೆ ಮಲ್ತಿಪ್ಪು ದುಂಬುಜನ್ ಮಾಡ ಅವಡು ಅಂಚ ನಿತ್ತದ ನೆಟ್ಟ ಅವಡು ಇಂಕ್ಲ ಬೇಲೆನ ಮಲ್ತಿವ ಕರ್ಮ ಪಂಡ ಬೇಲೆ ಕರ್ಮ ಪಂಡ ಬೇತೆ ಕರ್ಮತ್ತು ನಮ್ಮ ಇಂಚ ಕರ್ಮ ಮಲ್ತಿಪ್ಪ ಐತ ಅನುಸಾರ ಇಂಕ್ಲೇ ತಿಕ್ಕೊಂಡು ಪೋಪುಂಡು ಮುಳು ಸೊ ಅಂಚದ ಐತ ಬಗ್ಗೆ ಯೋಚನೆ ಮಲ್ಪೊಡ್ಸಿ ನಿಕ್ಲಿನ ಹಿಡ್ದು ಇಂಚಿನ ಎಡ್ಡೆ ಮಲ್ಪರೆ ಅಪ್ಪ ನಾನು ಎಡ್ಡೆ ಮಲ್ಪಲೆ ಇಂಚಿನ ನಿಕ್ಲಿನ ಬೇಲೆ ನಿಕ್ಲಿನ ಮಲ್ತು ಒಂದಿಪ್ಲೆ ದೇವರನ್ನ ನಾಮ ಪನ ಒಂದಿಪ್ಲೆ ಸೊ ಮಾಡ್ದಲ್ಲ ಎಡ್ಡೆ ಹಾಪುಂಡು ಜಾಸ್ತಿ ಆಸೆ ಮಲ್ಪರೆ ಪಾರ ಬಲ್ಲಿ ಅತಿ ಆಸೆ ಅತಿ ಕೇಡು ಪನ ಇಂಚಿನ ನಮ್ಮ ದೇವರು ನಮಗೆ ಇಂಚಿನ ಕೊಡ್ತಿರು ಐಟೆ ನಮ್ಮ ಖುಷಿ ಟಿಪ್ಪರ ಕಲ್ಪಡು ಅಪ್ಪಾಗ ನಮ್ಮ ಹ್ಯಾಪಿ ಆದಿಪ್ಪ ಒಂದು ದೇವರನ್ನ ಇಚ್ಛೆ ಅಂದು ಎನ್ನದು ನಮ್ಮ ಬೇಲೆ ಮಲ್ತದ ಪಂಡ ಖಂಡಿತ ನಮ್ಮ ಖುಷಿ ಆದಿಪ್ಪ ಓಕೆನಾ ಓಕೆ ಪಂಡ ಜಾಸ್ತಿ ಉಪದೇಶ ಮಲ್ಪುಜಿ ಅದಕ್ಕೆ ಪಂಡ ಉಪದೇಶ ಮಲ್ತನ ಇಷ್ಟ ಅಪ್ಪುಜಿ ಓಕೆ ಪಂಡ ನೆಕ್ಸ್ಟ್ ಆಗಟ್ಟು ಕೂಡ ಅದಕ್ಕೂ 18 ಮಾತೆಲ್ಲ ಖುಷಿ ಆದಿಪ್ಲೆ ಒಂದು ಇಯರಿಂಗ್ ಪಾಡಿದೆ ನಾನು ಹಾಡತ್ತೆ ಮಾತೆರೆಲ್ಲ ಖುಷಿ ಇಟ್ಟಿದ್ದೀವಲ್ಲಿ ಜೈ ರಾಧೆ ಕೃಷ್ಣ ಹರಿ ಬೋಲ್ ಹರೇ ಕೃಷ್ಣ ಮಾತೆರೆಲ್ಲ ಶುಭ.